Guys, welcome back to my YouTube channel. ಬುಗ ಮಾತೇನು ಚಲರ್ ಅದೇ ಕಾಳೆಲ್ಲ ಹಾಕೊಂಡೆ ಜಾಗದ ಹಾಲಿಜಿ ತಿಂಡಿ ಅಂಚ ಅದೊಂದು ಜೀಗುಜ್ಜ ಕನ್ನದಿತ್ತೇರು ಮಾಮು ಬಂದೆ ಅಂಚ ಅದು ಎಟೊಂಜಿ ರೈಸ್ ತುಂಜಿ ಮನ್ಪೋಗಾನೆ ಅಜ್ಜಿ ಡ್ರೈ ರೈಸ್ ಮನ್ಪೈತೇನೊಂಜಿ ಕಾಂಡದೊಂಜಿ ಬ್ರೇಕ್ಫಾಸ್ಟ್ ಅವಳಿ ಜನ ಬಟ್ಟ ಅಂತ ಬುಕ್ಕ ದಾಳ ಬೇಳೆ ಹಚ್ಚಿ ಅದಕ್ಕೋಸ್ಕರ ದೋಸೆದ ಬಂದುಂಡ ಕಜ್ಜಿ ಪಿಜ್ಜಿ ಬಂದು ಫ್ರಿಜ್ ಇರ್ತಿತ್ತೆ ಈಗ ಒಂಜಿ ರೈಸ್ ಮಾಡ್ತಾ ಅಂದ ಒಳ್ಳೆ ಹಿತ್ತೆ ಪೊಯ್ ಚಿಲ್ಲು ತುಲೆ ಬ್ಯಾಗ್ ಚೆಕ್ಕಿಂಗ್ ಮಂತೊಂದುಲ್ಲ ಬಗ್ಗೆ ರೈಸ್ ಮಾಡ್ಬೇಡ ವಾಶ್ ಮಂತಿತ್ತೆ 3 ಪೂರ ಬರ್ತೆ ಫಸ್ಟ್ ಏನು ಬೇಗಡಿಲ್ಲ ಕಟ್ಟು ಬಂದು ಪರಂಜಿ ಬಾಕಿ ಹಬ್ಬ itu bagian deh pecil maning deh kayak deh jadi gimana tuh rice urpat begonila itu padukan amat lepas tarakkan berapa lupa ini gitu itere muncul pada bapak manjal pada bapak ನೀರು ಪಾಕ ಗ್ಲಾಸ್ ನೀರು ಪಾಕೆ ಮುಂಚೆ ಪಾಪಡ್ಡಿದ್ದು ಮತ್ತೆ ನಮ್ಮ ಮುಂಚಿದ ಪೊಡಿ ಪಾಡ್ಕ ಯಾವ ಉಪ್ಪು ಪಾಡ್ದು ಕೊದ್ದಿಕ ಚಾಪನ್ ಗೊತ್ತಿದ್ದೆ ಮಸಾಲ ಪೌಡರ್ ಪಾಡ ಯಾವಂತ ದೊಡ್ಡ ಕೊದ್ದಿ ಅಡ್ಡಿಕ್ಕಾರಿ ಪಾಡದ ಚಾಪನ್ ಗೊತ್ತಿದ್ದೆ ತುಕ
dari parle sari pardaandu nanonchooru onji palak soppunu birkudu bukka muccive avadu buka deppuka is ready aatudu ite mix manpuga yarantam chunninjatuntuka yes ಜಾತಿಲು ಅಂತ ಖಾರ ಆತಂದ್ರೆ ಅಂತದ್ದು ಮಸ್ತೆ ಆಯ್ತು ಸ್ವೀಟ್ ಜಾಸ್ತಿ ಆಯ್ತು ಅಂದ್ರೆ ಡ್ಯಾತ್ ಪಲಾವ್ ಅಂತಂಡು ಭಾರಿ ಶೋಕ ಅಂಡ್ ಅಣ್ಣ ಒಂಚೂರು ದಾದ ಪ್ರಾಬ್ಲಮ್ ಏನು ಪಂಡ ಮುಂಚಿದೊಡಿ ಪಂಡ ಜಾಸ್ತಿ ಅದು ಖಾರ ಆತನೆ ಅಂಜಾದ ಖಾರ ಆದಿತ್ತು ಬ್ರೆಡ್ ಆದಿತ್ತು ನಾನಂತೂ ಫ್ರೆಶ್ ಅಪ್ ಎರಡು ಬರ್ತಾರುಂಡು ಹೆಂಗೆ ಸಾಕಾದು ಕೊಂಡು ಈ ಬಾಡಿಸ್ದಾಗ ಒಂದು ಕುಂಟು ಮಾಡ್ರೆ ಜಾಗಿಜ್ಜು ಅಲ್ಪ ಅಂಚಾದು ಪೋತುಡು ಅರ್ಧದ ಪುರ ಬರ್ಪೆ ಜೀಗುಜ್ಜೆನು ಮೂರ ಪೋದು ಈತ ಬೆಲ ಆಡ್ ಕೈನೆ ಮೂರೊಡ್ಡೆ ಉರಿ ಉಂಡು ಜೀಗುಜ್ಜೆ ಪಲ್ಯ ಜೀಗುಜ್ಜೆ ಪಲ್ಯ ತುಳಸೋಕೆ ಮೂರ್ದಿತ್ತೆ ಪಲ್ಯ ಒಂಜಾನ ಅಂಡು ಬುಕ್ಕ ಮೀನು ಕಡೆ ಒಂದು ಮೀನು ಕಜ್ಜಿಪ್ಪು ಕಡೆ ಉಂಟು ಮೀನು ಬೆರಕ್ಕೆ ಐಕ ಪೇರ ಫ್ರೈ ಉಂಡು ಫ್ರೈದಾದ ಮೀನು ಗೊತ್ತು ಬುಕ್ಕ ತುಕ್ಕ ನಮ್ಮ ಫಸ್ಟ್ ಮಿಕ್ಸ್ ಮಾಡು ಇತ್ತೊಂಚೂರು ಮಸ್ತ್ ಆಗೋದ್ರು ಬುಕ್ಕ ಆ ಜನಕ್ಕೆ ಚೂರು ಆಗ್ಬೇಕು ಚೋಳಿಲ್ಲ ಮಾಡ್ದ ನಂದು ಇಜ್ಜಿ ಅಟೊಂದು ಚೋಳಿದಿಲ್ಲ ಕಾಣಿಕಿದ್ದೆ ದಿನ ಬೆರಕದ ಮೆಂಚಿನಂದ ಯಾಪದುಲ್ಲ ಬಂಗುಡೆನೆ ಅಣ್ಣಮ್ಮನ ಬಂಗುಡೆ ಬೂತಾಯಿ ಬಂದು ಅನೇಂಕ ಅಷ್ಟಿದ್ದು ಬೆರಕೆ ಮಣಂಗ ಒಂದೆಡ್ಡೆ ಮಣಂಗ ನಿಂಗೆ ಇಷ್ಟ ಕಜ್ಜಿ ಎನ್ನ ಫೇವ್ರೇಟ್ ಮಣಂಗ ಬಂದು ಇಷ್ಟಿಚ್ಚು ಅಂದು ಇಷ್ಟಿಜ್ಜಿ ನಿಪುರಲ್ ನಿಂಗೆ ಇಷ್ಟ ಹತ್ತಿ ಮೀನು ಕಾರಣ ಇಷ್ಟ ಆಗುದು ಬೆರಕೆ ಜುಂಜುಂಡು ಎಮ್ಮಿ ಒಂಜಿ ಜಂಜುಂಡು ಬಂಗುಡೆ ನಿಂದು ಕೆಲವುದ ಮೀನುಂಡು ಬೆರಕೆಡು ಎಟ್ಲುಂಡು ಈ ತೆತ್ತು ಕುಚ್ಚಲ್ ನಾಪುಜಿ ಬೊಬ್ಬೇಡೆ ತೆಲುಗು ನಂಜಿ ಬಾಡೀರ್ ಯಾವೊಂದು ಫ್ರೈ ಅಂದು ಈ ದಿನ ಮೀನಿಗೆ ಭಾಷೆ ಇದ್ದಿ ಚೂರುಳ ಕಾಯರಾಗ್ತದೆ ಮೀನಿಗೆ ಎಲ್ಲ ಡಿಮಾಂಡ್ ಅಂತಾನೆ ನಮ್ಮ ಇದು ಕಳ್ದ ಉಪ್ಪು ಅಡ್ಡೆ ಸಕ್ಕಾದಿ ಅದು ಪೊಡಿ ಹಾಪುಜ ತಿತ್ತೆ ಆಂಡ್ ನನ್ನ ಚಾಪುರ ಪರ್ತ್ ಮೇಲೆ ಪ್ರಮಾಣ ಪಣಿ ಇಲಾಗ ನೆಂಡು ಬಂದದ್ದು ನಿಖಿಲ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್